NivedithaDinesh vlogsku ಮಾತೆರೆಗಿಲ ವೆಲ್ಕಮ್ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಎಂಕ್ಲು ಊರಿಗೆ ಬರ್ತದ 2 ದಿನ ಅಂಡ್ ಲಾಗ್ ಮಾತ ದಾಲ ಬಂದಿಜ ಎಂಕ್ಲು ಚೂರು ರೆಸ್ಟ್ ಮನ್ಪುಗಾಂದು ಅಂಚ ಮುಲ್ಪ ಮಾಮೂಲೇರು ಹಾಯ್ ಮಂಪ್ಲೆ ಇನಿ ಸ್ವಾತಂತ್ರ್ಯ ದಿನಾಚರಣೆ ಐತೆ ಇನಿ ದಾದೆ ಇರಿ ಎಡ್ಡೆ ಬೆಲೆ ಅನ್ಪರ್ ಬಾಬು ದಾದೆ ಎಡ್ಡೆ ಬೆಲೆ ಅನ್ಪರ್ Happy Independence Day. Ande dinoller mulpa ande. Happy Independence Day everyone. Okay, ಮಾತರೆಗಳ ಸ್ವಾತಂತ್ರ್ಯ ಉತ್ಸವದ ಶುಭಾಶಯಗಳು. ದಾದೆ ಇಂಡಿಪೆಂಡೆನ್ಸ್ ಡೇ ಗೆ ದಾದ ಇರು. ಇಂಡಿಪೆಂಡೆನ್ಸ್ ಡೇ ಗೆ ಇದು ಫಸ್ಟ್ ಪಿದೈ ಪೋಂದುಲ್ಲ. ಎಂಗ್ಲಿತೆ ಅಮ್ಮನಕಲ್ನ ಇಲ್ಲಾಗ ಬಿದಾರ್ದ ಅಮ್ಮನಕಲ್ನ ಅಮ್ಮನ ಇಲ್ಲಾಗ ಬಿದಾರ್ದ ಎನ್ನ ಅಮ್ಮನ ಇಲ್ಲಾಗ ಅಂಚ ಐಕ್ಲೇಗ್ ಎಂಕ್ಲಪ್ಪ ನಾ ಬಕ್ಕದಿಕ್ಕ ಓಕೆ ಬಾಯ್ ಮಗ ಬನ್ನಗೆ ಎಂಕಲು ದಿನ ನಾ ಅಕ್ಕನ ಇಲ್ಲಾಗ ಪೋದು ಬರ್ತೀನಿ ಅರೆಗೆ ಹುಷಾರಿಜ್ಜಂಡು ಈಚಿನ ಐಕ್ಲೇಗ್ ತೊಚ್ಬಂದುವ ಅರೆಲ್ಲ ಅರೆಗೆ ಜ್ವರ ಅಂಚ ಎಂಕಲ್ ಪೋಪನ ಸಾದಿಡು ಒಂಜಿ ಪುಗೆ ಟೆಸ್ಟ್ ದೈತಂಡು ಅಂಚ ಪುಗೆ ಟೆಸ್ಟ್ ಇಲ್ಲ ಮಂತ ಎಂಕಲ್ ಸೀದಾ ಡೈರೆಕ್ಟ್ ಇಲ್ಲ ಪೋವಂದಿಲ್ಲ ಯಾಕಾಡು ಸ್ಟಾರ್ಟ್ ಮಾಡ್ತದೆ ಇಲ್ಲಾಗ ಪೋವಂದಿಲ್ಲ ಅಂದು ಎತ್ತೊಂದಿಚ್ಚಿ ಎಂಕಲ್ ಅವಳು ಕಟ್ಟೆ ಪೂಜೆ ಬಂತದ್ದು ಪೋವಂದಿಲ್ಲ ಅದೇನು ಬಂಡ ಇನಿ ಅಂಕಲ್ ಫಸ್ಟ್ ಡೇ ಬರ್ತೀನಿ ಅಂಚದು ಚೂರು ಎಲ್ಲೆಲ್ಲಿ ಬೇಲೆ ಪೂರ ಇತ್ತು ಬೇಕೊಂಡ ಪುಗೆ ಟೆಸ್ಟ್ ತುಂಬಾನ ಒಂಜಿ ವರ್ಷ ಇತ್ತು ಇತ್ತೆ ಆಜಾಜ್ ತಿಂಗಳು ಮಾಡ್ಕೊಡ ಅಂಚೆ ಒಂಜಿ ಪುಗೆ ಟೆಸ್ಟ್ ಬಂದು ಇನ್ನೊಂದು ಐತೆ ಪೊಲೀಸ್ ತಗಲು ಪತ್ತೆ ಓಕೆ ಇನಿ ಇಂಡಿಪೆಂಡೆನ್ಸ್ ಡೇ ಅಲ್ಲ ಇನಿ ಕಾತೊಂದು ಎಪ್ಪಡಿ ನಮ್ಮ ಸೈಕಲ್ ಡಾಕ್ಯುಮೆಂಟ್ ಪೂರ ಕ್ಲಿಯರ್ ಇತ್ತು ಅದಾಲ ಪ್ರಾಬ್ಲಮ್ ಏರ್ಲ ಎಂಜಿನಲ್ಲ ಪಾತೆರ್ಲ ತೆಚ್ಚಿ ಇಂಡಿಪೆಂಡೆನ್ಸ್ ಡೇ ದ ಫ್ಲಾಗ್ ಬರ್ತಿತ್ತಲೆ ಸ್ವಲ್ಪ ಚೊಕ್ಕೋಟು ಬಾರಿ ಶೋಕ್ ಆತ ಸ್ವಲ್ಪ ಕೇರಳ ರೋಡ್ದ ಬೇಲೆ ಅವನೊಂದು ತುಲೆ ಭಾರಿ ಫಾಸ್ಟ್ ಅವನೊಂದು ಬೇಲೆ ಎತ್ತಿದೀನು ಮಸ್ತ್ ಫಾಸ್ಟ್ ಅಂದು ಆವಡ ಬ್ಯಾಗ್ ಫ್ಲೈಓವರ್ ಅಪ್ಪ ನಾನು ಫ್ಲೈಓವರ್ ಡಬಲ್ ರೋಡ್ ಎಂಕಲ್ ಮುಲ್ಪ ಗಾಡಿ ಇಡ್ಬೋವಂತಲ್ಲ ಎನ್ನ ವ್ಯಕ್ತಿ ಬಿರೋದ ಗಾಡಿ ಬರೋಂದಿಲ್ಲ ಟೀಚರ್ ನೊಟ್ಟಿ ಅಲ್ಲ ಟೀಚರ್ ನೊಟ್ಟಿ ಬೊಕ್ಕ ಇಕ್ಲೆ ಗೊಂಜಿ ದಾದ ಬಣ್ಣ ಇಂಕ್ ಮೆಕ್ಕೆಲ್ಲ ಒಲ್ಲೆ ಆಯ ಊರುಡಿಜ್ಜೆ ಬಿದಾಯಿ ರೋಡುಪ್ಪುನಿ ನೆಕ್ಸ್ಟ್ ಆಯ ಬನ್ನಾಗ ಆಯನ್ ತೋಚ್ಬಾವ ಆಯೆಲ್ಲ ಇಂಟ್ರಡ್ಯೂಸ್ ಮಂತ್ ಕೊರ್ಪ ಬೇರೆ ಗೊತ್ತಾ ಒಂದಿಜ್ಜಿ ಬೋಲ್ ಬತ್ತ ರೂಟ್ ಪೂರ ಗರ್ತದ ಅಲ್ಪ ಅಲ್ಪ ಅದು ಓಡುತ್ತೆ ಯಾ ಪನ್ಪೆ ಬರೀ ಅದೆತ್ತರ ಆನಾಗ ಬಂದು ಓಡು ನಿನಗೂ ಬಕ್ಕ 100 ಸಲ ಪೋಂಡಲ್ಲ ಅದಕ್ಕೆ ನೆನಪೊಪ್ಪುಜಿ 100 ಸಲ ಪೋಂಡ ಪೂರ ಆಮೇಡಿ ಗರ್ತೋಳ್ದು 100 ಸಲ ಪೋಂಡಲ್ಲ ನೆನಪೊಪ್ಪುಜಿ ಇಜ್ಜಿ ಇರೆಗ್ ನಾರ್ಮಲ್ ಅದೇ ನೆನಪೊಪ್ಪುಜಿ ಅಂದೆ ಹೌ ಯು ನೋ ಐ ನೋ ಹೌ ಎಕ್ಸ್ಪೀರಿಯನ್ಸ್ 7 years ಎಕ್ಸ್ಪೀರಿಯನ್ಸ್ ನೇ ಬತ್ತಲ್ ಎನ್ನ ವ್ಯಕ್ತಿ ಟೀಚರ್ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ತೊಲೆ ಎನ್ನ ಊರಿಗೆ ಬೈದೆಯಾನು ಅಂಚ ಮಸ್ತ್ ಖುಷಿ ಆಗ್ಬಿಡದೆ ಮೇಗ್ದಿದೆ ಎಲ್ಲ ಹಲೋ ಟೀಚರ್ ನಿಂಬಲ್ಲಿ ಎಂತೂ ದುಪ್ಪರಿಕಲು ದುಂಬದ ವಿಡಿಯೋಡು ನಾನು ಮುಲ್ಪನೆ ಒಂಜಿ ಫ್ರೂಟ್ದ ಶಾಪ್ ಉಂಡು ಅಂಚ ಅಲ್ಪ ಫ್ರೂಟ್ ತಂದರೆ ಒಂದಿಲ್ಲ ಎಂಕಲ್ನ ಮುಲ್ಪ ಬೇಲೆ ಒಂದುಂಡತಿ ಅಂಚ ಅದು ಅಂಗಡಿ ಪೂರ ಶಿಫ್ಟ್ ಆತನ ಮಿತ್ ಅಂಚ ಗಾಡಿನೂ ಅಲ್ಪ ಉಂಟದು ಹಾಂ ಮುಲ್ಪ ಪಪ್ಪನ ಫ್ರೆಂಡ್ನ ಶಾಪು ಓನು ಉಂಟು ಯಾ ಮುಲ್ಪ ಇಲ್ಲಡುಲ್ಲೆ ಇಲ್ಲ ರೀಚ್ ಆಯ ಎಂಕಲ್ ದಿನದುಲೆ ಜ್ಯೂಸ್ ಬರೋದು ಬೊಂಡ ಬರೋದಿಲ್ಲ ಆಯ್ತು ಬಕ್ಕ ಸುಸ್ಮಿಂದಿ ಪಾಪ ಹಾಯ್ ಮಂಪ್ಲೆ ಹಾಯ್ ಅಮ್ಮ ಹಾಯ್ ಮಂಪ್ಲೆ ಹಾಯ್ ಅಮ್ಮ ಕಜಿಪ ಅಂತಂದಲ್ಲಿ ದಾದ ಕಜಿಪ ಅಮ್ಮ ಬಂಗುಡೆ ಕೆಂಬುಡೆ ಬನ್ನಂಗಾಯ ಮೊಲೋಜಿ ತಾರೆ ಕಟ್ಟೋದಿಲ್ಲ ಸೈಡ್ ಎಡಪನ ಇಲ್ಲ ತಾರೆ ಕಟ್ಟೋದಿಲ್ಲ
ಅಂಚೆ ಫುಲ್ಲು ಬನ್ನಂಗೆ ಎಳ್ನೀರು ಇದಕ್ಕೆ ಇಷ್ಟ ನಂದು ಬೊಂಡ ಮಸ್ತ್ ಇಷ್ಟ ಫೇವ್ರೇಟ್ ಎಂಕಲ್ ತಾರೆದ ಬೊಂಡು ತಿನ್ನೋದಿಲ್ಲ ತಾರೆ ಹೇಳ್ತೇನೆ ಅಂಚೆ ಕಾಂಡೆ ಆಯ್ತಾ ಬೊಂಡದ ನೀರು ಟೇಸ್ಟಿ ಅದ ಅದೇ ತಾರೆದ ಕಟ್ಟಿನ ಮಿಕ್ತುಡು ಉಪ್ಪು ಅಂತಲೇ ಬೊಂಡದ ಅಲ್ಪ ಕೈತಲ್ಲ ಬೊಂಡ ಆಯ್ತಲ್ಲ ಬೊಂಡ ಬರ್ಕೊಂಡು ದುಂಬು ಆಯ್ತು ಒಳ್ಳೆ ಕುಡುಮುಳಪ್ಪು ಸುತ್ತು ಬಾರಿಗೆಯಲ್ಲ ಅದೇ ಒಂದು ಆಯ್ತಾ ಮಡಲ್ ರತ್ತು ಮಡಲು ಅಷ್ಟು ಅಡ್ಡ ಹೆಲ್ತಿಗು ಆಡ ಜಿಂಜ ತಿನ್ನರು ಬಲ್ಲಿ ಪಿತ್ತಾವು ಒಂದು ಆಯ್ತಾ ಕೊದುಂಬು ಹತ್ತದೆ ಕೆನ್ನೆ ಅನ್ಪುಂದೆ ಕೊದುಂಬದ ಅವು ತಾರ ಇವಾಗ ಅವು ತಿರ್ತುಗುರುನು ಅವು ಟೇಸ್ಟ್ ಏನಾರ ಟೇಸ್ಟ್ ಮಾಡ್ತಿದ್ದೀರ ಟೇಸ್ಟ್ ಉಂಟು ಅಮ್ಮನ ಮೀನು ಫ್ರೈ ಒಂದುಂಡು ತೊಲೆ ಏತು ಎಮ್ಮಿ ಅದುಂಟು ಕೊಕೊನಟ್ ಆಯಿಲ್ಡ್ ಫ್ರೈ ಮಂತಂದಂಗೆ ಅದು ತಾರದೆಣ್ಣೆದು ಬಂಗುಡೆ ಸಾರು ಬಂಗುಡೆ ಉಂಡು ಎಲ್ಲಿದ್ಯಪ್ಪ ಬಂಗುಡೆ ತೊಲೆ ಎಮ್ಮಿ ಸಾರು ಐದು ಬೊಕ್ಕ ಲತ್ತನ ಉಪ್ಪು ಕರಿ ತುಲೆ ಅಮ್ಮ ಪೂರೈಗ್ಲ ಬಲಸೊಂದುಲ್ಲೇರು ಮಿಮ್ಮಿದ ಕಜ್ಜಿಪ್ಪು ಓ ಇವತ್ತು ನೀನು ಸಸ್ಯಾಹಾರಿಯಾ ಮನಸ್ಸು ಪೂರ ರೆಡಿ ಆಯ್ತು ಬಲಸತಿ ಮೂಲ ತುಲೆ ಬಂಗುಡೆದ ಮೀಲ ಬೊಕ್ಕ ಮಂಡೆ ಮಂಗುಡೆ ಸಾರು ಬಾಯ್ಲ್ ರೈಸ್ ಎಂಜಾಡು ಮನಸ್ಸು ಸೂಪರ್ ಯಮ್ಮಿ ಬಂಗುಡೆ ಸಾರು ಬಂಗುಡೆ ಫ್ರೈ ಲತ್ತನ ಉಪ್ಪು ಕರಿ ಸೂಪರ್ ಇದ್ದಿನ ಮಿಸ್ ಮಾಡ್ತಾರ ಬಂಗುಡೆ ಮಿಸ್ ಮಾಡ್ತಾರೆ ನಮ್ಮ ಊರುಡ ಕಳಿಪು ಬಾಕಿ ಮೀನು ಜಾಸ್ತಿ ತಿನ್ಪಿಜಾರು ಅಲ್ಪ ಕಡಲ್ದ ಬರೀ ಟೆಪ್ಪು ನೀ ಮೀನು ತಿನ್ಪಿಜಾರ ಇಂಕಲ ವನಸ್ಪುರ ಅಂಡ್ ಬಾಳ ಶೊಕ್ಕದ ಒಂಜಿ ವನಸ ಅಂಡ್ ಮೀನು ತಕ ಅದ ಸುಸ್ಮಿ ಟೀಚರ್ ಅಕ್ಕ ಟೀಚರ್ ನೇಮೇರ್ತದೆ ಪುಡೇರೊಂದುಲ್ಲೇರು ಸೋಫಾಡು ಮೂಲ ಇಂಟರ್ನೆಟ್ ಇದ್ದಿದ್ದಾಲ ಇನಿ ಇಂಡಿಪೆಂಡೆನ್ಸ್ ಡೇ ಆದಿಪ್ಪು ಅಂಚ ಮಾತೆಲ್ಲ ಯೂಸ್ ಮಾಡ್ತೋದಿಲ್ಲ ಇಂಟರ್ನೆಟ್ ಮಸ್ತ್ ಸ್ಲೋ ಉಂಟು ಎಡ್ಡೆಜ್ಜೆ ಯಮ್ಮಿ ಊರ್ದ ಕಚ್ಪು ಏ ಮೇರಾ ಇಂಡಿಯಾ ಐ ಲವ್ ಯು ಸುಸ್ಮಿತಾ ಮಾತ್ರ ಹಲೋ ಎವ್ರಿವನ್ ಇತ್ತೆ ಬಯ್ಯ ಎತ್ ಗಂಟೆ ಅಂಡಿ ಐನ್ ಕಾಲ ಅಂಡ್ ಎಂಕಲಿತ್ತೆ ಟೆಂಪಲ್ ಪೋಂದುಲ್ಲ ಎಂಕಲ ಪೂರೆಲ್ಲ ಕುದ್ರೋಳಿ ಟೆಂಪಲ್ ಪೋಂದುಲ್ಲ ಫ್ಯಾಮಿಲಿ ಸಮೇತ ಅಮ್ಮ ಪಪ್ಪ ಸುಸ್ಮಿ ಉಳ್ಳಾಲು ಎಂಕಲಿತ್ತೆ ಕದ್ರಿ ಪಾರ್ಕ್ ದಲ್ಪ ಪೋಂದುಲ್ಲ ಕದ್ರಿ ಪಾರ್ಕ್ ದಲ್ಪ ಪಡ್ದು ಪೋನಾಗ ಈಸಿ ಆಪನ ಎಂಕ್ಲಿಗೆ ಕುದ್ರೋಳಿ ಟೆಂಪಲ್ ಬಾರಿ ಶೋಕ ಆತನ ಕದ್ರಿ ಪಾರ್ಕ್ ಇವತ್ತು ರಶ್ ಜನ ಇನಿ ಇಂಡಿಪೆಂಡೆನ್ಸ್ ಲೆಕ್ಕಡು ಮುಲ್ಪ ಕದ್ರಿ ಪಾರ್ಕ್ ಫುಲ್ ಆತನ ಜನನೇ ಜನ ಜಾತ್ರೆ ಆತಂದು ಫುಲ್ ಇವತ್ತು ಜನ ಮತ್ತೆ ಬಾರಿ ಶೋಕ ಆತನತೆ ಮುಲ್ಪ ಫ್ಲೈಟ್ ಹೋಗುದು ಫ್ಲೈಟ್ ಹೋಗ್ಬಿಡಿ ಕರ್ಮದ ದಿವಸ
ಸತ್ಯ ಮುಲ್ಪ ಒಂದು ಆತನತೆ ಜಾತ್ರೆ ಲೆಕ್ಕನೆ ಅದನ್ನ ಇಪ್ಪು ಲೈಟ್ ಫ್ಲವರ್ ಶೋ ಉಂಡ ಅಂದು ಎಕ್ಸಿಬಿಷನ್ ದಾದಂಡು ಇಂಡಿಪೆಂಡೆನ್ಸ್ ಡೇ ಅದೇ ಪ್ರೋಗ್ರಾಮ್ ಉಂಡ ನಿಂಗೆ ಡೌಟ್ ಪ್ರೋಗ್ರಾಮ್ ಉಂಡ ಅಲ್ಪ ಸ್ಟೇಜ್ ಪೂರ ಉಂಡತ ಮಸ್ತ್ ಶೋಕ್ ಆತಂಡ ಅದೇ ಮುಲ್ಪ ಬಾರಿ ಶೋಕ್ ಆತಂಡ ಇಂಚ ಪಾರ್ಕ್ ಮಾಡಿ ಬರ್ಬಿಟ್ರು ಅಂದು ಒಂದು ಪಾರ್ಕ್ ಮಂತಂಡ ಓಪನ್ ಹಾಕ್ಲು ಬಕ್ಕ ಬ್ಲಾಕ್ ಲಾಸ್ಟ್ ಟೈಮ್ ಬನ್ನಾಗ ಎಂಕಲ್ ಮುಲ್ಪ ಇಡೆ ಬನ್ನ ಮುಲ್ಪ ಬೇಲೆ ಒಂದಿತ್ತಂಡ ಮುಲ್ಪ ಕದ್ರಿ ಪಾರ್ಕ್ದ ಫುಲ್ ರೋಡ್ದ ಈ ಸಲ ಫುಲ್ ಕಂಪ್ಲೀಟ್ ಆದ ಫುಲ್ ಜನ ಉಲ್ಲೇರು ಫಿನಿಶ್ ಆತ ನಾನು ಒಂಜಿ ಲೆಫ್ಟ್ ಸೈಡ್ ಪೂರ ಪಾರ್ಕ್ ಮಾಡ್ಬೇಕು ಒಂಜಿ ನಾಟ್ ಗುಡ್ ಮುಲ್ ಮಾತ್ರ ಸೈಡ್ ರೋಡ್ ಡೆ ಪಾರ್ಕ್ ಮುಲ್ಪ ರೋಡ್ ಡೆ ಪಾರ್ಕಿಂಗ್ ಪೂರ ಬ್ಲಾಕ್ ಪಾರ್ಕಿಂಗ್ ಇಜ್ಜಿ ನೋ ಪಾರ್ಕಿಂಗ್ ಬಟ್ ಪಾರ್ಕಿಂಗ್ ಮನ್ಪೇತಲೆ ಫುಲ್ ಪಾರ್ಕಿಂಗ್ ಮನ್ಪೇರ್ ಜಾಗ ಇತ್ತು ಅವು ಮನ್ಪೊಡಿತ್ತು ನಿಜವಾದ ಪಾರ್ಕಿಂಗ್ ಜಾಗಿ ಮಸ್ತ್ ಶೋಕ್ ಆತಂದು ಅವ್ರು ಹೆಂಗೆ ಕಾಟಿಂಗ್ ಅವುಗಳ ರೆಸ್ಟ್ ಮಾಡ್ತಾರೆ ರೆಸ್ಟೋರೆಂಟ್ ಪಾರ್ಟಿ ಪಾರ್ಟಿ ಮಾಡ್ತಾರೆ ಸರ್ಕಿಟ್ ಹೌಸ್ ಕುದ್ರೋಳಿ ಟೆಂಪಲ್ ಬತ್ತಂಡು ಒಂದು ದ್ವಾರ ಕುದ್ರೋಳಿ ಟೆಂಪಲ್ ಎಂಕ್ಲಿತ್ತೆ ಕುದ್ರೋಳಿ ಟೆಂಪಲ್ ಡುಲ್ಲ ತುಲೆ ಮಸ್ತ್ ಶೋಕ್ ಆತಲ್ಲಿ ಶೋಕ್ ಮಂದಿ ಮಸ್ತ್ ಜನಲ ಬೈದೆ ತುಯ್ಯಾರೆ ಮುಲ್ಪ ಅಮ್ಮನಲ್ಲ ಮಗಳನ್ನಲ್ಲ ಫೋಟೋ ಶೂಟ್ ಆಗೋದು అదే లాడుకి పెట్టాను కొంచెం లాడు అది అదండి కూడు కావాలి ఏం చెట్టు
ಮಾಮ್ ಕೋಯರ್ ನಾನೊಂದು ಲಾಡು ಬರ್ತಾವ ಹೋದೇರಿ ಒಂದು ಮರ್ಮಯಗೋಸ್ಕರ ಒಂದು ಲಾಡು ಅಲ್ಲಯ್ಯ ಲಾಡು ಮತ್ತೆ ಮತ್ತಿನ ಪೀರ 20 ರೂಪಾಯಿ ಕೊಡಿ ಕಾಸು ಕೊಡಿಯಲ್ಲ 20 ರೂಪಾಯಿ ಹಾಂ ತಾರ್ದೇನೆ ಪ್ಯೂರ್ ಕೊಕೊನಟ್ ಜಾತನ್ ಪರ್ಲ ಅದೇ ಟೇಸ್ಟ್ ಕುರುಮುರು ಅಂಬೆ ಚರ್ಮರು ಇಷ್ಟನೇ ಸೂಪರ್ ಅಂಜಂಡು ನಂಗೆ ದೇವಸ್ಥಾನ ಬೋದು ಇದೇ ಗೊತ್ತ ಇದೇ ಬಣ್ಣ ನಾನು ಚರ್ಮುರ್ದು ಅಂಗಡಿ ಇತ್ತು ಚರ್ಮುರ್ದು ಎಂಕಲ ದೇವಸ್ಥಾನಕ್ಕೆ ಪೂರ ಪೋದು ಬತ್ತ ಸೂಪರ್ ಎಂಕ್ಲೆಗ್ ಎಂಕಲ ವಿಡಿಯೋಸ್ ಇಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಮನ್ಪಲೆ ನನಂಜಿ ವಿಡಿಯೋ ತಿಕ್ಕುವ ಅಂಟಿಲ್ ದೆನ್ ಬೈ ಬಾಯ್